ನಮಸ್ತೆ ಏರ್ಪುರ ವೀಡಿಯೋ ತೊಂದಲ್ಲ ಅರಾಕ್ಲಿಗೆ ಸುರುಕು ನಮಸ್ಕಾರ ಮಲ್ತೊಂದು ಬಾರಿ ಸಮಯದಕ್ಕೆ ಒಂಜಿ ಹೊಸತು ವೀಡಿಯೋ ಪಾಡೊಂದುಲ್ಲೆ ವಿಷಯ ಏನ ಪಂಡ ಈ ಗಾಡಿ ತನಕಲಿಗೆ ವಾಶ್ ಮನ್ಪುನಾಳೆ ಮಲ್ಲ ಸಮಸ್ಯೆ ಈ ಗಾಡಿ ದೆಕ್ಕುನಾಳೆ ಒಂಜಿ ಮಲ್ಲ ಸಮಸ್ಯೆ ಇತ್ತೆ ಆ ಧೂಳು ಆ ರೋಡು ಐಟು ಪೋದಾನಾಗ ಒಂಜ ವಾಶ್ಗೆ ದಿವೋಡು ಸರ್ವಿಸ್ ಐಕೊಂತ ಕಾಸು ಕೊರಡಾಪು ಇಲ್ಲಡ್ ದೆಕ್ಕೋಲಿ ನಲ್ಲಿದ ನೀರು ಐಟ್ ಆತ್ ಪೋರ್ಸಿ ಪೂಜಿ ಕೆಲವೆಡ ವಾಷರ್ ದೆತ್ತೊಂದು ಇಪ್ಪೇರು ಗಾಡಿ ವಾಶ್ ಮಾಡ್ಬೋದು ಒಂಜಿ ಮಿಷಿನ್ ದೆಪ್ಪಡ ಒಂಜಿ 80,000 ಮಿನಿಮಮ್ ಖರ್ಚು ಮಾಡ್ಬೋಡಾಪ ನಮ್ಮ ಕೆಲವು ಆತ ಅಮೌಂಟ್ ಇಪ್ಪುಜಿ ಬಟ್ ಒಂಜಿ ಎಡ್ಡೆ ವಾಷರ್ ಬೋರ್ಡ್ ಪನ್ಪನ ಒಂಜಿ ಇಂದಿಪ್ಪುನು ಅಂಚನೆ ಯಾನ್ ನಾಡೋದಿತ್ತೆ ಎನ್ನ ಗಾಡಿ ಎನ್ನ ಬೈಕ್ ಕೆಸಾಡು ಮುರ್ಕೊಂಡು ಯಾಪ ಸರ್ವಿಸ್ ದಾಯಿ ಪನ್ಪೆ ಯಾಪಲ ಇಂಚಿನ ಇರು 5,000 ಒಂಜಿ ದೀಪಾರು ಬೊಕ್ಕ ಇರು ತೋಜ್ಜಾರು ಬೊಕ್ಕ ಇಲ್ಲಡೆ ದೆಕ್ಕೊಂದಿಪ್ಪೆ ಜಾಸ್ತಿ ಆಂಡ್ ಇಲ್ಲಡೆ ಏದು ದೆಕ್ಕನಲ್ಲ ಗಾಡಿದ ರಿಮೂಡ್ ಬತ್ತಿನ ಕೆಸಾರು ಬೊಕ್ಕ ಕೆಲವು ಉಲೈ ಮಡ್ಗಾರ್ಡ್ ಇತ್ತಿನ ಕೆಸರು ಅವು ಆತು ಪೋಡ್ಸ್ರು ಪೋಪುಜಿ ಅವರ ಇತ್ತ ಎಡ್ಡೆ ಸ್ಟೀಲ್ ಇತ್ತನಲ್ಲ ಅವು ಬೊಕ್ಕ ಮಣ್ಣು ಪತ್ತನ ಫಿಕ್ಸ್ ಆದ ಇತ್ತಂಡ ಅವು ಅಡಿಗೆ ಕರ್ಬ ಆಲಾಪ ಗಾಡಿ ಎತ್ತಿನಾಗಲ ಮಲ್ಲ ಸಮಸ್ಯೆ ಅವು ಇವನ್ ಸ್ಕ್ರ್ಯಾಚ್ ಕಾರ್ದು ಎತ್ತನಲ್ಲ ಅಂಚನೆ ಕಾರ್ಡ್ ನಮ್ಮ ಹೊರ ಇಂಚಿ ಪೋತಾನಾಗ ಧೂಳು ಬತ್ತದಾನು ಅವು ಗ್ಲಾಸ್ ರವಾಡು ಬ್ಯಾಕ್ ಸೈಡ್ ಗ್ಲಾಸ್ ರವಾಡು ಫುಲ್ ಬಾಡಿ ಓಪನ್ ದೀನಲ್ಪ ಈ ಪಕ್ಕಿ ಉಡ್ಚಿನವಾಡು ಪೂರ ಸಮಸ್ಯೆನೇ ಅವು ನಮಕ್ ನಾರ್ಮಲ್ ನೀರು ದೆಕ್ಕಂಡ ಬೋಪುಜಿ ನೀರು ಪೈಪದ ನೀರದ ಸ್ಪೀಡ್ ಯಾವುಜಿ ಅಥವಾ ನಾನು ಅಲ್ಲಿದ ಪೈಪದ ಸ್ಪೀಡ್ ಯಾವುಜಿ ಪ್ರತಿ ವರಿಯಾಗಲ ಒಂಜಿ ವಾಷರ್ ಬೋರ್ಡ್ ಬಂದಿಪ್ಪುನು ಬೊಕ್ಕ ವಿಷಯ ಏನ ಪಂಡ ಮಸ್ತ್ ಜನಕ್ಕೆ ಗಾಡಿ ಕೆಲವರ ಇಲ್ಲ ಬೋಪುಜಿ ರೋಡ್ ಸಮಸ್ಯೆ ಅವರು ಓನು ಸಮಸ್ಯೆ ಇಪ್ಪುನು ಈ ಇಲ್ಲಡೆ ಪೋನ್ನಪ್ಪಗ ನಮ್ಮ ಗಾಡಿ ಓಲಂಡ ದಿಯೋಡಾಪುನು ಅಲ್ಪ ನಲ್ಲಿ ವ್ಯವಸ್ಥೆ ಇಪ್ಪುಜಿ ಏನ ಪಂಡ ಬಾಲ್ದಿರ್ ನೀರು ಕೊಣ ದೆಕ್ಕೋಲಿ ಅಂಡ ಒಂಜಿ ಹೆವಿ ವಾಷರ್ ದೆಪ್ಪುನಂಡ ಅಲ್ಪ ನಲ್ಲಿದ ವ್ಯವಸ್ಥೆ ಇಪ್ಪುಜಿ ಸೊ ನಾವು ಬಾಲ್ ತಿರ್ಕೊಂಡು ದೆಕ್ಕುದು ಅವು ಏತನ ಸರಿ ಆಪುಜಿ ಈ ಬಾಲ್ ತಿರ್ಕೊಂಡು ಒಂಜಿ ವಾಷರ್ ಇತ್ತಂಡೆ ಸೊ ಎಂಕಲ ಒಂಜಿ ಅಂಚಿನ ವಾಷರ್ ಬೋರ್ಡ್ ಇತ್ತಂಡು ಇಂಟರ್ನೆಟ್ ನಾಡಿಯೆ ಮಲ್ಲದಲ್ಲ ಹೆವಿ ವಾಷರ್ ಬೋರ್ಡ್ ಅಂದಿಜಿ ಬಟ್ ಒಂಜಿ ನಾವು ಸ್ಪ್ರೇ ಹಾಕನಾಗ ಒಂಜಿ ಕೆಸರು ಬೋಪನ ಅಂಚಿನ ಒಂಜಿ ಧೂಳು ಬೋಪನ ಅಂಚಿನ ಒಂಜಿ ವಾಷರ್ ಬೋರ್ಡ್ ಇತ್ತನು ಒಂಜಿ ಅಮೆಝಾನ್ ಒಂಜಿ ತಿಕ್ಕನು ವಾಷರ್ 1,350 ನೆತ್ತಿ ಜಿಲ್ಲಾರೆ 1,350 ಕರೆಕ್ಟ್ 1,350 ಅವೇ ವಾಷರ್ ದಯಾನು ಆಯ್ತು ರಿವ್ಯೂನು ಯೂಟ್ಯೂಬ್ ಹೋದು ಅವೇ ಸರ್ಚ್ ಹಾಕುತ್ತು ಮಸ್ತ್ ಜನ ಯೂಸ್ ಬಂದಿರು ಹೆವಿ ಇಜ್ಜಿ ಒಂಜಿ ಪಾಪದಾಗಲೇ ಗಾಡಿ ದೆಕ್ಕುನ ಅಂಚಿನ ಒಂಜಿ ಎಡ್ಡೆ ವಾಷರ್ ಪೊಕ್ಕಡು ಒಯ್ಕೆ ಖರ್ಚು ಮಂತೊಂದು ಇಜ್ಜಿಂಡ ನಾವು ವಾಷಗೆ ದೀದು ಆತ ಖರ್ಚು ಮಂತೊಂದು ಎನ್ನ ಪ್ರಕಾರ ಒಂಜಿ ಗಾಡಿನ ಎಡ್ಡೆ ತೂಪನಕ್ಲೆ ಒಂದು ಈ ವಾಷರ್ ಬೆಸ್ಟ್ ಸೊ ಅಂಚಿನ ವಾಷರ್ ನಮ್ಮ ಅಮೆಝಾನ್ ಅಂಚ ವಾಷರ್ ಬೈದಂಡು ತೂಕ ಎಂಚೊಂಡು ಗೊತ್ತುಜ್ಜಿ ನಿಕ್ಲ ಎದುರುಡು ಅನ್ಬಾಕ್ಸ್ ಮಾಡ್ಬಿಟ್ಟು ಬಂದು ಈ ವಿಡಿಯೋ ಮಲ್ತೀನಿ ನಮ್ಮ ತೂಕ ಎಂಚೊಂಡು ಫಸ್ಟಿಗೆ ಬಾಕ್ಸ್ ಓಪನ್ ಅನ್ಪಗ இது என்ன பண்ணா கார்டு நமக்கு அவுட் சைடு போனாக்கா கார்டு பேக் டிக்கில் டி ಒಂದು ಕೋಲಿ ಓಲನ್ಲ ಒಂಜಿ ನೀರು ತಿಕ್ಕಿನ ಅವಳು ದೆಕ್ಕೋಲಿ ನಲ್ಲದಲ್ಲ ಗಡಿ ಬಿಡಿಚ್ ಇಂಚ ಬಾಕ್ಸರ್ ಬರ್ಪುಂಡು ಸೊ ಇಂಚ ಲಗೇಜ್ ಬರ್ಪುಂಡು ಸೊ ಎಂಕ್ಲೆಗ್ ಒಂಜಿ ಥ್ಯಾಂಕ್ ಯು ಫಾರ್ ಶಾಪಿಂಗ್ ವಿತ್ ದಸ್ ಗಿಫ್ಟ್ ವೋಚರ್ ಫಾಲೋವರ್ಸ್ ಅಮೆಝಾನ್ ಕ್ಯಾಶ್ ಬ್ಯಾಕ್ ₹50 ಕ್ಯಾಶ್ ಬ್ಯಾಕ್ದು ಒಂಜಿ ಕೂಪನ್ ಕೊಡ್ತೀರಿ ಸ್ಟೆಪ್ ಓಕೆ ಅವು ಬೊಕ್ಕದಕ್ಕ ಸೊ ಇಂಚಿನ ಒಂಜಿ ಬಾಕ್ಸ್ ಬರ್ಬಂತಲ್ಲ ಇಂಚ ನಮಕ್ WW ಮನಿಂದ ಬ್ಯಾಂಕ್ ಬತ್ತಿಲೇಕ ಇಂಚಿನ ಒಂಜಿ ಬಾಕ್ಸ್ ನಮಕ್ ಕೊಡ್ತೀರು ಯಾನು 1,350 ಪೇ ಮಾಡಿದೆ ಎಂಕಲ ಗೊತ್ತು ಎಂಚುನುಂಡು ಯಾನು ನನ್ನ ಫ್ರೆಂಡ್ ಬಂದಿತ್ತೆ ಉಲೈ ಕಲ್ಲು ಜಿಂಜದು ಬತ್ತು ಜಿಂಡೆ ಅವು ಮಾರೆ ಪೂರಾ ಗುಜಿರ್ ದಾಲ್ ತಕಂತದ್ದು ಬೊಂಬೈದಂದ ರೈಸ್ ಅವೆ ಬಾಕ್ಸ್ ತನಗ ಸಾಧಾರಣ ಉಂಡು ಅಂಡ್ ತೂಕ ಉಲಾಯ್ದಾದೊಂಡು ಗೊತ್ತುಜ್ಜಿ ಉಲಾಯ್ದಾದೊಂಡು ತೂಕ ಎದುರುಡು ಓಪನ್ ಮನ್ಪುಗ ತಾದ ಉಂಡು ತೂಕ ಎಸ್ ಫೈನಲಿ ನಮಕ್ ಓಪನ್ ಮನ್ಪುನಂಚಿನ ಟೈಮ್ ಬೈದಂಡು ತೂಕ ಎಂಕ್ಲ ಗೊತ್ತುಜ್ಜಿ ಏನ ಉಂಡು ದಾದ ಕತೆ ಅಮೆಝಾನ್ದಾಗ ಕಲ್ಲು ಜಿಂಜದೇರ ಅತಿ ಯಾನು ಬುಕ್ ಮಂದಿನ ವಾಷರ್ ಕರಪುಡ್ದಿರ ಯಾನ್ಲ ಫಸ್ಟ್ ಟೈಮ್ ಓಪನ್ ಮಾಡ್ಬೋದು ನಿಕ್ಲೊಟ್ಟಿಗೂ ಯಾನ್ಲ ತೊಗೊಂದುಲ್ಲೆ ತೂಕ ದಾದ ಉಂಡು ಓಪನ್ ಮಾಡ್ಪೆ ದಾದ ಪುರ ಉಂಡು ದಾದ ಕತೆ ತೂಕ ನಮ್ಮ ವಾಷರ್ದ ಲಗೇಜ್ ಓಪನ್ ಮಾಡ್ದ ತೋಲಿ ನಿಕ್ಲು ನಮಕೊಂಜಿ ಏತುದ್ದ ಗೊತ್ತುಜ್ಜಿ ಈತ ಮೀಟರ್ದೊಂದು ಪೈಪ್ ಕೊಡ್ತೀರಿ ಸೊ ಪೂರ ಮಸ್ತ್ ತೋರಜ್ಜಿ ಪೈಪ್ ದೊಟ್ಟಿಗೆ 2 ಬ್ಯಾಟ್ರಿ ಉಂಡು 48 kV ಬಂದು ಬರೀತೀರಿ
VH ಲಿಥಿಯಂ ಅಯಾನ್ ಬ್ಯಾಟ್ರಿ ಉಂಡು ರೆಡ್ ಬ್ಯಾಟ್ರಿದೆಲ್ಲ ಹೆವಿ ದಿನ ಇಜ್ಜಿ ನಾರ್ಮಲ್ ಉಂಡು ಒಂಜಿ ಪೈಪು ರೆಡ್ ಬ್ಯಾಟ್ರಿ ಕೊಡ್ತೀರು ಬೊಕ್ಕ ಏನ ಪಂಡ ಏನ ಎಂಚ ಸೆಟಪ್ ಗೊತ್ತುಜಿ ನಮ್ಮ ಐತೆ ಸೆಟಪ್ ಪೋದು ತೂಗೋಡು ಫಿಲ್ಟರ್ ಉಂಡು ನೆಟ್ ಬುಷ್ ಪೂರ ಉಂಡು ನೆಟ್ಟೆ ಉಂಡು ಇನ್ಸ್ಟಾಲೇಷನ್ ಕರೆಕ್ಟ್ ಅದು ಒಂಜಿ ನೋಟ್ ಮಂತ್ ಕೊಡ್ತೀರು ದಾದ ಉಂಡು ಈಗಿನ ಕತೆ ಎಂಚ ಯೂಸ್ ಮಾಡ್ಕೊಂಡು ಗೊತ್ತುಜಿ ಗನ್ನು ತೂಪುನಂಡ ಗನ್ನು ಇಂಚುಂಡು ಅಲ್ಲದಲ್ಲ ಕಂಡಾಪಟ್ಟೆ ಕ್ವಾಲಿಟಿ ಇದ್ದಂದು ಪನ್ಪುನ ಹಿಡ್ದಲ್ಲ ಒಂಜಿ ಮಿಡಲ್ ಕ್ಲಾಸ್ ತಕ್ಲಿಗೆ ಒಂಜಿ ಎಡ್ಡೆ ಯೂಸ್ ಮನ್ಪುನ ಮಸ್ತ್ ಸಮಯ ಮೇಯ್ನ್ ಅದು ಮಸ್ತ್ ಸಮಯ ಬತ್ತಂಡ ಅವು ಪನ್ಪುನ ಬೇಗ ಆಲ ಒಂದು ಲೆಕ್ಕ ಅಟ್ಲೀಸ್ಟ್ 1300 ಕೊಡ್ದು ಒಂಜಿ ತಿಂಗಳು 2 ತಿಂಗಳು ಅನ್ನಗ ಆಲ ಅಂಡ ಕಷ್ಟ ಎಡ್ಡೆ ಯೂಸ್ ಅಂಡೆ ಅವು ಎಂಚ ಯೂಸ್ ಮನ್ಪುಂದು ಎಂಕ್ಲ ಗೊತ್ತುಜಿ ಅಂಡ ಯಾನು ಯೂಟ್ಯೂಬ್ ತೂತೀನಿ ಇಂಚ ಅದು ಕೂಡ ಐತೆ ಏನ ಮನ್ಪುಡು ಬಂದು ಯೂಟ್ಯೂಬ್ ತೂಡಾಪತಿ ತೂಕ ಒಯ್ಕಲ ನಮ್ಮ ವಾನ್ ಮಲ್ತದು ಗಾಡಿ ದೆಕ್ಕದು ತೂಕ ಎಸ್ ಮಲ್ಲದಲ್ಲ ಎಕ್ಸ್ಪೆಕ್ಟೇಷನ್ ದಿವಡ್ನಿಜ್ಜಿ ಎಲ್ಲೇ ಬಜೆಟ್ ಒಂದು ಎಡ್ಡೆ ವಾಷರ್ ಕೊಡ್ತೀರಿ ದಯಪನ್ನ ಸಾರತ್ತ ಮುನ್ನೂದಕ್ಕೆ ಏತ್ ಬೋರ್ಡ್ ಪವರ್ ಅದು ಕೊಡ್ತೀರಿ ರೆಡ್ ಬುಷ್ ಬರ್ಬುನ್ ಬನ್ನಾಗ ಒಂಜಿ ಪಾಯಿಂಟ್ ಬೊಕ್ಕ ಸ್ಪ್ರೆಡ್ ಯಾನ್ ಫಸ್ಟ್ ಸ್ಪ್ರೆಡ್ ದೆಕ್ಕೆ ಸ್ಪ್ರೆಡ್ ಮಲ್ಲ ನೀರಿಜ್ಜಾಂಡ್ ಬಟ್ ಓಕೆ ಒಂಜಿ ಈ ಕಂಗದಕ್ಕೆ ಮರ್ದು ಬಿಡ್ಲೇಕ ಸ್ಪ್ರೇ ಆಪುನ್ ಸರ್ ಅಂತ ಓಕೆ ಗಾಡಿ ಚೆಂಡಿ ಆಯ್ರೆ ಫಸ್ಟ್ಗೆ ಬೊಕ್ಕ ಪಾಯಿಂಟ್ ಬುಷ್ ಉಂಡು ಪಾಯಿಂಟ್ ಬುಷ್ ಕರೆಕ್ಟ್ ನೀರು ಹಾಕೊಂಡ ಒಂಜಿ ಎಡ್ಡೆ ಕೆಸರು ಬರಟ್ಟು ಉಂಡು ಪಾಯಿಂಟ್ ಬುಷ್ ಎಡ್ಡೆ ಪವರ್ ಉಂಡು ನಿಜವಾದ ಉಂಡ ಗಾಡಿ ನಮ್ಮ ಮಸ್ತ್ ಮೋಕೆ ಮನ್ಪ ದಿನ ಇಡೀ ನಮ್ಮ ಗಾಡಿ ಇಟ್ಟು ಪೋಪನಾಗ್ಲಿ ಗಾಡಿನೊಂತೆ ಮೋಕೆ ಮನ್ಪಡ ನಮ್ಮ ಇನ್ನು ವರ್ಷ ಗೊರದೆಕ್ಕೂನು ಅವರ ಮಂತನ ಆಯ್ಜಿ ತೇಬನ್ನ ಎಟ್ ಮಸ್ತ್ ಕೆಸರಿಪ್ಪುಂಡು ಧೂಳಿಪ್ಪುಂಡು ಗಾಡಿದ ಕಲ್ಲರ್ ತತ್ತದವು ಮನ್ನದ ಕಲ್ಲರ್ ಬತ್ತಿಪ್ಪುಂಡು ಕೆಲವು ಗಾಡಿ ಎನ್ನ ಲಂಚನ ಇತ್ತಂದು ದೇಬನ್ನ ಕಲರ್ ಕದ ರೋಡ್ ಸರಿ ಇಜ್ಜಂದು ಬಟ್ರಸಿ ಧೂಳು ಪುರ ಇತ್ತಂದು ಸೊ ಅಂಚಾದ ಹಿಂಗೊಂದು ವಾಷರ್ ಬೋರ್ಡು ಬಂದಿತ್ತಂದು ಬೊಕ್ಕ ಕಾರ್ಲ ಮಸ್ತ್ ಧೂಳಾಪು ಕೆಲವು ಫಂಕ್ಷನ್ಗೆ ಅರ್ಜೆಂಟ್ ಪೋಡಾಪು ಅಲ್ಪ ನಮಕ್ ರನ್ನಿಂಗ್ ಪೋನ ನೀರು ಹಾಕುನ ಆತ ಟೈಮ್ಲಿ ಎಪ್ಪುಜಿ ಸೊ ಅಂಚಾದ ಇಪ್ಪನಾಗ ಆತ ಬರೋ ಜನ ಇಪ್ಪನವಳು ಆ ಧೂಳು ಪತ್ತೋ ಪೈರ ಆಪುಜಿ ನಮ್ಮ ಮರ್ಯಾದೆ ಪ್ರಶ್ನೆ ಬೊಕ್ಕ ಪುರ್ಸೋದ್ಲು ಎಪ್ಪುಜಿ ಅಂಚಾದ ಇಪ್ಪನಾಗ ಕೆಲವುದಿಗೆ ನೀರು ಇಪ್ಪುಜಿ ಅಂಚಿತ್ತನವಳು ಪೋದಲ ನಮ್ಮ ಬಾಲ್ದಿ ನಮ್ಮ ನೀರು ಯೂಸ್ ಮಾಡ್ತದೆ ಈ ವಾಷರ್ ದೆಕ್ಕೋಲಿ ಬೊಕ್ಕ ಇದು ಚಾರ್ಜೇಬಲ್ ರೆಡ್ ಬ್ಯಾಟ್ರಿ ಬರ್ಪು ಬ್ಯಾಕಪ್ ಹೆಂಗೆ ಗೊತ್ತುಜಿ ಏತು ಚಾರ್ಜ್ ಉಂತುಂಡು ಬಂದು ಬಟ್ ಏನು ತೂಪ್ಯಾನು ಚಾರ್ಜ್ ಇದು ಏತು ಉಂತುಂಡು ದಾದ ಕತೆ ಅಂದು ಸಾರತ್ತ ಮುನ್ನದೆ ಕೊಂಚ ಎಡ್ಡೆ ಪ್ರಾಡಕ್ಟ್ ಅಂತ ಪನೊಲಿ ಆ ಪಾಪದಾಗಲಿ ಬೊಕ್ಕ ಟೋಟಲ್ ಕ್ವಾಲಿಟಿದ ವಿಷಯ ಪನೋಡಂಡ ಪೈಪುದ ಕ್ವಾಲಿಟಿ ಅಂಚಿನದಲ್ಲ ಮಲ್ಲ ಎಡ್ಡೇಜಿ ಪೈಪುನ ಚೇಂಜ್ ಮನ್ಪೊಲಿ ಬೊಕ್ಕ ಮಿಷಿನ್ನ ಪೈಬರ್ಡ್ ಮಲ್ದೇರು ಆರೆಂಜ್ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಕನ್ನದಲ್ಲಿ ಹೆಂಗೆ ಯಾವನ ಲಾಸ್ ಇಜ್ಜಿ
ಓಕೆ ಈ ಪ್ರಾಡಕ್ಟ್ ವೀಡಿಯೋ ನಿಕ್ಲಿ ಇಷ್ಟ ಆಯ್ತು ಲೈಕ್ ಮಾಡ್ಬಿಡಿ ತೂಕ ನೆಕ್ಸ್ಟ್ ಒಂದು ನಮಗೆ ಪಾಪದಾಗ್ಲಿಗೆ ಆಪನ ಒಂದು ಪ್ರಾಡಕ್ಟ್ ಮೀನು ಇತ್ತಂದ ಯಾನ್ ರಿವ್ಯೂ ಕೊರ್ಪೆ ಟೇಕ್ ಕೇರ್ ಬೈ ಬೈ. ನಮಸ್ತೆ ಏರ್ ಬರೋ ವೀಡಿಯೋ ತೊಂದ್ರಲ್ಲ ನಮಸ್ತೆ ನಮಸ್ತೆ ವೆಯ್ಟ್ ಓಪನ್ ಮನ್ಪುಗ ತಾದ ಉಂಡು ತುಕ ಅಲ್ಲ ಬಾಲ್ದಿ ನೀರು ಕೊಣದೆಕ್ಕೋಲಿ ಅಂಡ ಅಲ್ಪ ಹೆವಿ ವಾಷರ್ ಬಾಲ್ದಿ ನೀರು ಕೊಣದೆಕ್ಕೋಲಿ ಅಂಡ ವಾಷರ್ ಒಂದು ನಿಮಿಷ ಲೋಕಿ ಬಾಯ್ ಒಲ್ಲಾರು ಒಂಜಿ ಅಗೇಲು ಬಾಯ್ ಎತ್ತಂಡು ನಿಮ್ಮಳು ಕುದ್ರೆ ಬಿಟ್ಟು ಸಾನ ಹಲೋ ಬಾಯ್ ಹಾಂ ಹೆಂಗೆ 5 ಗಂಟೆ ಕರೆಕ್ಟ್ ಕ್ಲೋಸ್ ಒಂದು ಇತ್ತು ನಾ ಬೇಗನೆ ಇದ್ದೆ ಚೂರು ಯಾನ್ ಬೇಕಾ ಫೋನ್ ಆದಿತ್ತು ಅನ್ಗ ಅಂದು ಸರಿ ಬಾಯ್ ಸರಿ ಹಾಂ ಹಾಂ